ಅಂಚಿನುಂಡದ ಮರ ಇತ್ತಲ್ಲ ಪುರ್ಲಿಲ್ಲ ಲೈಟ್ ಮಾತ್ರ ಪೊಣ್ಣು ದಿಕ್ಕುಡಿ ಮೂನಿಗೆ ಲೈಟ್ ತಪ್ಪತ್ತು ಇದೊಂದು ತಪ್ಪು ಕರೆಕ್ಟ್ ಬಂದಿರೋ ಯಾವ ನಾಯ್ದ ಬಾಲ್ ಇಂಚದನಿ ಒಡೆ ತಲಕಾತೀನಿ ನಮಸ್ಕಾರ ಮಾತ್ರೆಗ್ಲ ವೆಲ್ಕಮ್ ಟು ಮನಿ ಶೆಟ್ಟಿ ಲಾಗ್ಸ್ ವಿಷಯದ ಪನ್ನಗ ಇಂಕುಲು ಬಾಂಬೆಗ್ ಪ್ರೀಮಿಯರ್ ಶೋಗು ಹೋಗುದಿಲ್ಲ ಇತ್ತೆ ಯಾನ್ಲ ಸುದಿರನ್ನೆಲ್ಲ ಕಲ್ಲಾಡ್ಕಾಡು 4 ಗಂಟೆ ಸುದಿರನತೆ 4 ಗಂಟೆಗೆ ಬಿದ್ದಾರ್ದ ಇತ್ತೆ ಎಂಕಲ್ನ ಟೀಮ್ ಪಂಡ ಡೈರೆಕ್ಟರ್ ನಿತಿರನ್ನೇ ಪೂರ ಚೂರು ಎದುರು ಬೋತಿರು ಕುಡ್ಲಾಡ್ ಒಂಜಿ 2-3 ಜನ ಅಂಚ ಅಕ್ಲೇನ್ ತಿಕ್ಕಾರೆ ಅಕ್ಲೆ ಎದುರು ಬೋತಿರು ನಾನು ಅಲ್ಪರ್ತಕ್ಕೆ ಅಕ್ಲೇನ್ ಪಿಕಪ್ ಮಾಡ್ಬಿಡೇಕುಲು ಯಾನ್ ಮುಲ್ಪಂಜಿ ಇವರ ಕಟ್ ಮಲ್ತೆ ವಿಡಿಯೋ ದಾದ ಬರ್ನಾಗ ಬಾರಿ ವಿಚಿತ್ರ ಇತ್ತು ಕೇರ್ನ ಖುಷಿ ಅನ್ ಮಾತ್ರ ದಾದ ಬರ್ನಾಗ ನಮ್ಮ ಟ್ಯೂಷನ್ ಕ್ಲಾಸ್ ಮಾತ ಪೋಪ ಕಾಲೇಜ್ ಉಪ್ನಾಗ ಅತ್ತಂದ ಸ್ಕೂಲ್ ಉಪ್ನದ ಜಾಸ್ತಿ ಈ ಕಾಲೇಜ್ ಉಪ್ನಾಗ ಕಾಲೇಜ್ ಉಪ್ನಾಗ ಒಂಜಿ ವಿಷಯ ದಾದ ಬರ್ನಾಗ ನಮ್ಮ ಎನ್ನ ಊರು ಸಿದ್ದಗಟ್ಟೆ ಸುಧಿರಣ್ಣನ ಊರು ಕಲ್ಲಡ್ಕ ಊರುಡ್ದು ಬೇರೆ ಸಿದ್ದಗಟ್ಟೆಗೆ ಅಲ್ವಾ ಪೂಂಜ ಸೈಡ್ ಮುಟ್ಟ ಒಕ್ಕಡಿ ಗೋಲಿ ಪೂಂಜ ಸೈಡ್ಗೆ ಟ್ಯೂಷನ್ ಬರೋದಿತ್ತೀರು ಹೆಂಕೊರ ಬಂಡೆ ಚಾರು ಮಾರೆ ಸಿದ್ದಗಟ್ಟೆ ಹಿಡ್ದು ಅಲ್ಪರ್ದು ಮುಟ್ಟಾಗ ಕೆಲವು ಜೋಕುಲು ಪೂರ ಪನ್ಪಿನಿ ಬರೀ ಬಂಗೋಡ್ ಹೋಗ್ಬೇರು ಟ್ಯೂಷನ್ ಆತ ಬೇರೆ ಕಲ್ಲಡ್ಕಡ್ದು ಬರೋದಿತ್ತೀರು ಅವಳ ಕಾಂಡೆ ನಿಶ್ಮಿತ ಬಸ್ ಉಂಡು ನಮ್ಮ ಅಂಚಿ BC ರೋಡ್ ಹೊಡೆದು ಅಂಚಿ ಬರ್ಪುಂಡು ಕೂಡರ ಸಿದ್ದಗಟ್ಟೆ ಹಿಡ್ದು ಹೋಗ್ತೀನಿ ಬೊಕ್ಕ BC ರೋಡ್ ಹೊಡೆದು ಬರ್ಪುಂಡು ಕೂಡ ಅವು ಬಸ್ ಇತ್ತೆಲ್ಲ ಅವೇ ಟೈಮಿಂಗ್ಸ್ ಉಂಡು ಈ ರಂಜಿ ಅಂದಾಜಿ ಏತ್ ಉಂದು ಅದಿಪ್ಪು ಸುಧೀರಣ್ಣ ಏತ್ ವರ್ಷ 2001 ಒಂಜೆಟ್ಟು ಇಂಚ ಆಯ್ತು ಆರೊಂಜಿ ಫ್ರೆಂಡ್ ಇತ್ತೇರಿಗೆ ಊರುಡು ನಮ್ಮ ಊರುಡೆ ಸಿದ್ದಾಟೆಡ್ ಅರ್ತೆ ಉಳ್ಳೇರಿಗೆ ಅಂಚ 6 ನೋಟ್ ಬರೋದು ಇತ್ತೇರಿಗೆ ಇಂಕೊರಾನ್ ಮಾರೆ ಕಲ್ಲಾಟ್ ಕಡ್ದಿನ ಉಂಟು ಬರೋಡು ಆಗ್ತಾವ ಮಾರೆ ಟ್ಯೂಷನ್ ಕಾಲೇಜಿಗೆ ಒಂಜೆಲ್ಲ ಕಂದು ಮಾರೆ ಕುಡ್ಲಾಪುರ ಮೂಪೇರಿ ನನ್ನ ಕಲ್ಲರ್ ಟ್ಯೂಷನ್ ಬೈದಿರತ್ತೆ ಗ್ರೇಟ್ ಅಂಡ ಇತ್ತೆ ಡಾಕ್ಟರ್ ಉಳ್ಳೇರು ನಮ್ಮ ಅಂಚ ಹಿಂಗ ಪಂಡ್ರೆ ಮರತ್ ಪೋಂಡ ಈಗ ರಪ್ಪ ಪಾಟ್ಯ ಕವತ್ತಂದೆ ಹರೀಶ್ ಉಳ್ಳೇರು ಈ ಸರ್ತಿ ಮುಲ್ಪರ್ದಕ್ಕೆ ನಾವು ಶುರು ಆಯ್ನದ ಅದೇ ಬಾರಿ ಸುಂದು ಒಂದು ಹೆಂಗಲ್ಲ ಡೈರೆಕ್ಟರ್ ದಿಕ್ಕೇರ ಚೂರು ಇಂದಾತೇರು ಪಂಡ ಬಾಡ್ದೇರು ಪಾಪ ಆಗ ನಮ್ಮ DVP ತುಲ್ಲಿ ಅರ್ನನ್ ಉಳ್ಳೇರು ನಿತಿನ್ ಫ್ರೆಶ್ ಉಳ್ಳೇರು ಬಂಗುಡೆದಲಕ ಫ್ರೆಶ್ ಅರೊಂಚೂರು ಭೂತೈದಲಕ ಆತೇರು ಕೋಟೆದ ಫ್ರಿಜ್ ಹಿಡ್ದಿತ್ತಿನ ಐಸ್ ಹಿಡ್ದಿತ್ತಿನ ಬಟ್ ಆರು ಬ್ಯಾಂಗ್ಳೂರ್ ಇತ್ತೀರ ಅಂಚ ಇನಿ ಟಪ್ಪ ಟಕ್ಕ ಐಟು ಜೊತೆ ನೆಕ್ ಬರ್ತಿನಾರು ಅಂಚ ಪಂಪೈಲ್ ಬಲೆ ಮಾತ ನನ್ನ 2 ಜನ ಬರಲಿರದೆ 3 ಜನ ನನ್ನ 3 ಜನ ಬರ್ಲಿರಿ ಕಟ್ಟಿಂಗ್ ಮೀಡಿಯಾದಾಗ್ಲು ಕಟ್ಟಿಂಗ್ ಮೀಡಿಯಾದ 2 ಜನ ರಮೇಶ್ ಇನ್ನೊಂದು ಅಬ್ಬರದ ಪ್ರವೇಶ ಉಂಟು ಈಗ ರಮೇಶ್ ರೈ ಕುಕ್ಕುವಲ್ಲಿ ಆ ರೀತಿ ಬಿದ್ದೊಡೋದಿಲ್ಲ 6 ಕಾಂಡೆ 3 ಗಂಟೆ ಲಕ್ಕದಿರಿಗೆ ಮೇಕಪ್ ಮಾಡ್ತಾರೆ ಇತ್ತೆ ಅರೆ ಮೆಸೇಜ್ ಮಾಡ್ದಂಗೆ 4 ಗಂಟೆ ಯಾನ ಎಂಕಂತ ಶ್ರೀನಾಥ್ ಚೂರು ಜೆಪ್ಪಾಡದು ಬ್ಯಾಗ್ ಇಂಚು ಕೊರಡಾರು ಮುಲೆ ಕಾಡಕ ಹಾಯ್ ಬ್ಯಾಗ್ ಅಲ್ಪ ದಿವಲೆ ಇಂಚು ಕೊರ್ಲೆಗೆ ಮುಲೆ ಪಾಡ್ಕ ಮುಲೆ ಕೊರ್ಲೆ ಇದಾಯ್ತು ಬೇರೆ ಸುಮಾರು ದಿನ ಏತು ದಿನ ಇಲ್ಲ ರಡ್ಡು ವಾರ ಅದನ್ನ ಏತು ದಿನ ಆಕ್ಚುಲಿ ಪಂಡ ಎಂಕ್ಲೇನು 2 ಜನ ಪಿರಬಾರ್ದಿರು ಮೇರ್ ಗೊತ್ತು ಕುಲ್ಲಿರು ಜ್ಞಾನ ಕುಲ್ಲೆ ಶೋಕ ಹಾಪುಂಡು ಅಂಡ ಬಾಂಬೆ ಮೇಲೆ ಪಂಡ್ರೆ ಎಂಚುಂಡು ನೆಟ್ ಬರಣಿ ತುಲೆ ಬಾಡ್ಲಿಕ್ಕೆ ಆತ 2 ಜನ ಹಲೋ ಮಲ್ಯಾಜಿ ಹಲೋ ಹಾಯ್ ರಮೇಶ್ ಸರ್ ಹಾಯ್ போய் ಬಂದಲ್ ಲೈಟ್ ಬಂದಲ್ ಬೇರೆ ರಮೇಶನ್ ರಡ್ಡಾರದ ಕಂದಾರ ಬ್ಯಾಗ್ ಬುತ್ತಿಂಡಿ ಅವನ ಸ್ವಲ್ಪ ಗೋಡ ಪ್ಲೇಸ್ ಶಿರೂರ
ಗುಡ್ಡೆ ಶಿರೂಡು ಯಾವ ಪ್ಲೇಸ್ ಅವು ಮೆಸ್ಕಾಮ್ದೆ ಉಂಟ್ಲೇವು ಅಂದ ಒಂಚೂರು ಒಂದು ವಿಂಡೋ ತಿರ್ತ್ಕೊಂಡ್ಲಿ ಅಡಿಗೆ ನೀರು ಅಲ್ಪ ಓಂಡು ಓ ಗುಡ್ಡೆ ಕೊಂಡು ಗೊತ್ತಾವ್ರಿ ಮಾರ ಅಲ್ಲಿ ಉಂದೆ ಅಪ್ಪ ಅಂಚೆನ ಉಂಡದ ಮಾರ ಇತ್ತಲ್ಲ ಶಿರೂರು ಗುಡ್ಡೆ ಕುಸಿತ ಆ ಹೋಟೆಲ್ ಇತ್ತಿನಲ್ವ ಮುಲ್ಪಾನದ ಅದೇ ಉಂಡು ಸುರಂಗದರ್ ಸುರಂಗನ ಹಾ ಬಾರಿಸೋಗದ ಸುರಂಗ ಪಡಿಲ ನಮ್ಮ ಮೈನ್ ನೆಟ್ಟೆ പോയി അടിമുട്ട ഷോക്ക് ആവുന്നുണ്ട് ഡ്രൈവിംഗ് ഇരുപത് ടിപ്പ് കുറച്ച് ಕುಡಂಜಿಂಡ ಅದು ಮಾಡ್ತಾರೆ ಅದೊಂದು ಹೌಸ್ಫುಲ್ ಒಂದು ಸೋಲ್ಡ್ ಔಟ್ ಮಾಡ್ಬೇನು ಅಜ್ಜಿ ಕುಡಂಜಿಂಡು ಕುಡಂಜುತ್ತೆ ಕಾರವಾರಡುಗ್ಲ ಬಾಂಬೆ ಹೋದ್ರೆ ಶವೀರ್ ಕತ್ತಲೆ ಹೇಳ್ತೀನಿ ಕೂಡ ಸುರಂಗದಲ್ಲೇ പോകുന്നില്ല എപ്പോഴും സുരംഗದಲ್ಲೇ പോടും ಬಾಲ್ಲೆ ಬಾತ್ತಿರತ್ತೆ ಕಾರವಾರ ಟು ಗೋವಾ ಕೊಂಡು ಕಾರವಾರ ಟು ಗೋವಾ ಮುಂದೆ ತೋಜುಡೆ ಶೇ ಕಾರವಾರ ಟು ಗೋವಾ ನೋಡಿ ಕಾರವಾರ ಟು ಗೋವಾ ಆಚೆ ಗೋವಾ ಅಲ್ಲ ಅದು ಕಾರವಾರ ಈಚೆ ಗೋವಾ ಓ ಕಾರವಾರ ಸುದ್ದಿ ಎತ್ತಿ ಕಡಲ ಬಾರ ಸಿನಿಮಾಸಲ್ಲಿ ಲೋಕಪಾಠ ನಮ್ಮ ಕೊಲ್ಲಾಪುರಿ ಉನ್ನತಿ ಸೋಲಾಪುರಿ ಇಡಲ್ಲ ಸೋಲಾಪುರಿ ಬಾಂಬೆ ಹಿಡಿತು ಡಾಬಾ ಪಂಜಾಬಿ ಡಾಬಾ ನ್ಯೂ ಪಂಜಾಬಿ ಡಾಬಾ ಬ್ಯುಸಿ ಇಲ್ಲಿರೋರು ಪೂರ ಎಸ್ ನಮ್ಮ ಕಟಿಂಗ್ ಮೀಡಿಯಾಸ್ ಅಲ್ಲೇ ಶ್ಯಾಂಪು ಶ್ಯಾಂಪು ಕೊರ್ಲಿ ಅಲ್ಲಿ ಯಾರನ್ನ ಅರಣ್ಣ ಮರಾಠಿ ಬಾತಿಲ್ಲ ಅರಣ್ಣ ಅರಣ್ಣ ಮರಾಠಿ ಮಾತಿರ್ಲಿ ಇದು ಎಂಚಾಗ ಏನಾದ್ರು ಬಿರಿಯಾನಿ ಎಂಚಾಗ ಏನಾದ್ರು ಮರಾಠಿ ಅಂಡ ಬಿರಿಯಾನಿ ಚಾಯಿ ಮರಾಠಿ कशाचे कशा पाले कसे कशाचे कलेशा मासे कशा माशा हाँ पूरा सब है बोलिए बता दे कोड दो जी बोते चिकन अंड मसाला ಹೋಯ್ತಾನೆ ತುಲ ಮೋನೆ ಅಡ್ಲ ಕರಂಚಿದ ಅಂಡದ ಕಾತನ ಐತೆಂಚೂರು ಬ್ರೈಟ್ ಆಗಿ ಚೂರು ಶೋಕ ಪುರ್ಲುಲ್ಲ ತನವ ಲೈಟ್ ಮಾತ್ರ ಪೊನ್ನು ದಿಕ್ಕಿಡಿ ಮೋನೆಗೆ ಲೈಟ್ ಬರೋದು ಆತ ನಾವರದ್ದಲ್ಲ ಪುರ್ಲುಲ್ಲ ಅದು ಪೊನ್ನು ದಿಕ್ಕಿಡಿ ಅರ್ನದ ಕೊಂಚ ಪೊನ್ನ ಒಟ್ಟಿಗೆ ಇರಲಿ ಬಿಟ್ಟು ಒಂದುವರೆ ಎಲ್ಲ ನಿಮ್ಮ ಮದುವೆ ಯಾರನ್ನ ಬರಡು ಮಾತೇ ಇಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮಾತಾ ಫೋಟೋಗ್ರಾಫಿದಾಗಲಿ ತೇಲಿಕೆ ಒಂದು ನಿಂದುಕೊರೋದಿಲ್ಲ ಕಜಿಪೇನ ಒನಸ್ ಮಲ್ಪ ಬೊಕ್ಕ ಇದು ಮುಲ್ಪ ಅಲ್ಲ ಬೇಲ್ಪುರಿ ಇದಲ್ಪ ಸೋಲಾಪುರಿ ಎಂಕ್ಲಿಗೆ ಇಂಚಿಕಂದು ದಾಲ್ ಹೆಜ್ಜು ಮಾರೆ ಟಿಸು ಕೊರ್ಲಿ ಕಪ್ಪು ಬರೋಲ್ಲ ತಪ್ಪತ್ತು ಇದೊಂದು ತಪ್ಪು ಕರೆಕ್ಟ್ ಬಂದಿರೋ ಯಾವ ಒಂದು ತಿನ್ನಲಿಯಾ ಗುಡ್ಡೆಗೆ ರೀತಿಲ್ಲ ಕಾತು ಎರಡು ಬಂಡೆಗೆಲ್ಲ ತಿಂದಿಟ್ಟು ಐದು ಲಕ್ಷ ಇದ್ದೆ ಅದು ಜೀವ ತಕ್ಕದೆ ತೊಂದರೆ ಈಗ ಅದಕ್ಕೆ ಆತಕ್ಕ ಸಪ್ರದಕ್ಕೂ ಜಾಸ್ತಿ ಪುರಿ ಜಾತದ ಪಲ್ಲೆ क्या नहीं नहीं क्या भैया नहीं नहीं अंडा जास्ती हो गया अंडा जास्ती हो गया
ಕಟ್ಕೊಂಡು ಬರ್ಬೇಕು ನಾವು ಕಟ್ಟಿ ಮೀಡಿಯಾ ಈ ಸೈಡ್ ಎಸ್ ಫೈನಲ್ ಎಂಕುಲು ಬಾಂಬೆದ ಮುಲ್ಪ ಕಿರ್ಲು ಮಜೂರ್ ಉಲ್ಲ ಅದೇ ಅಲ್ಲೇ ದಿಡುಪೆ ಕ್ರಾಸ್ ಇದೆ ದೇ ದೇ ನಿನ್ನನೆ ಸುದ್ದಿ ಪಾತ್ರ ಬರ್ತೈತೀನಿ ನಾ ಇದೆಲ್ಲ ಕುಲ್ಯ ಹುಲ್ಯ ಏರವು ಕೆಬ್ಬಿದೆ ನಿತ್ತ ಒಂದು ನಾ ಎತ್ತ ಒಂದು ಬಾಂಬೆ ಬೇತೆ ನಾನು ಎಂಕಲೆ 2 ಸರಿ ಗುಂಡಿ ಬಾಡ್ನಿ ಯಾರ ಮೇರೆ ಹಿಂದಿದಿಲ್ಲ ಏ ಮುಂದಲ್ಲ ಸ್ಮೈಲ್ ಕ್ಯಾಮ್ರಾ ಬಂದು ಧರ್ಮದೇವ ಮಾತ ಬಲ್ಲೆ ಎಂದು ಧರ್ಮ ಚೌಡಿ ಒಂದು ನಾಯಿ ಬಿಟ್ಟಿದ್ದೀನ ಅತ್ತಿ ಮಲಕ ಬಿಟ್ಟಿದ್ದೀನ ಮುಂದಲ ಮಿತ್ತೆ ನಾಯಿಯ ಬಾಲ ఉన్నది నాయిద బాల ఇంచదని ఒడేతలా కాతిని అరే నిద్ర ఇక్కడ ఒడేకేను నిత్త ఫాల్స్ ఓండి మిత్తది పోయింది బరదున్నా ಅವೇಟುಂಡು ಅಲ್ಲೇ ಮುಲ್ತೆ ನೆತ್ತಿಕಲ್ಲ ಮುಲ್ತ ಗುರುಪುರದ ಹೌದು ಜೋಶ್ ಅರುಣ್ ಅಕ್ಕೇನೈತೆ ಗುಡ್ ಮಾರ್ನಿಂಗ್ ಚೂರು ಮಂಡೆ ಬಿದ್ದೆ ಮುಂದೆ ಅಲ್ಪ ಬೇರೆ ಅಂಜೆ ಮಾರೆ ಜರಿಪುಲಕೊಂಡುಗಿ ಮನೆ ಮನೆ ನೀರು ಗೊತ್ತಲ್ಲ ಒರಿಯುವ ಭಾಗಮಂಡಲದ ಭಟ್ರು ಬೋಯಿನ ರೀತಿ ಉಂತಲೆ ಅಲ್ಲೇ ಅರ್ಣ ಒಂದಂಚೆ ನಾನು ಫ್ಲೈಟ್ ಹೋಗಿಲ್ಲ ಕೊಂಡದ ಕರೆಕ್ಟಾ ಫೈನಲಿ ಎಂಗುಲು ಬಾಂಬೆ ರೀಚ್ ಆಗಿ ರೆಸ್ಟೋರೆಂಟ್ ತಲುಪಲ ಸ್ವಲ್ಪ ರೀಚ್ ಆತ ಇತ್ತೆ ಬತ್ತಿನ ಆದ್ರ ಮಾರೆ ಡೋನಸ್ ಮಾಲ್ ತಿದ್ದು ಹೋದು ಫ್ರೆಶ್ ಅಪ್ ಆದ್ಗೆ ತೋನು ಮನೆಷ್ಟು ಎಲ್ಲ ಹೋಗ್ಬಿಡ್ತಿಕ್ಕ ಬಾಯ್ ಮಾತಾಡಕ್ಲ ಬಾಯ್